ಹಾಯ್ ಫ್ರೆಂಡ್ಸ್, ಇನಿ ನಮ ನಮನ ಊರ್ದ ಒಂಜಿ ಪರಾತ್ ರೆಸಿಪಿ ಕುಡುತ ಸಾರು ಎಂಚ ಮಲ್ಪುನಂದು ತೂಕ. ರೆಸಿಪಿ ಪರತ್ ಆಂಡಲ ಉಂದುತ ಟೇಸ್ಟ್ ಮಾತ್ರ ಬಾರಿ ಲಾಯ್ಕ್ ಆಪುಂಡು. ಉಂದು ಇತ್ತುಂಡ ಒಂತೆ ವನಸ ಹೆಚ್ಚನೆ ಪೋಪುಂಡು, ಆತ ರುಚಿತ ಒಂಜಿ ಸಾರು ಉಂದು. ಎಂಚ ಮಲ್ಪುನಂದು ತೂಕ. ಮೂಲೆ ಒಂಜಿ 1/4 ಕಿಲೋ ತಾತ್ ಕುಡುದು ತುಂದೆ. ಉಂದು ಕುಡುನು ಇತ್ತೆ ಫಸ್ಟ್ಗೆ ನಮ ಬೇಪಾವಡು. ಉಂದು ಬೇಯರೆ ಮಸ್ತ್ ಪೊರ್ತು ತಾಗುಂಡು. ಉಂದೆನಿತ್ತೆ ಕುಕ್ಕರ್ಗೆ ಪಾಡ್ಗ. ಕುಕ್ಕರ್ ಪಾಡ್ದು ಲಾಯ್ಕಡ್ ಪೊರ್ಲುಡು ದೆಕ್ಕುಡು. ಐಟ್ ಕಲ್ಲು ಪೂರ ಮಸ್ತ್ ಇಪ್ಪುಂಡು, ಪೆಜ್ಜೋಡು. ಫಸ್ಟ್ಗೆ ಲಾಯ್ಕಡ್ ಕ್ಲೀನ್ ಮಲ್ತೊನೊಡು. ಇತ್ತೆ ಉಂದೆಕ್ ಒಂಜಿ 1.5 2 ಲೀಟರ್ ಮುಟ್ಟ ನೀರು ಪಾಡೋಡು. ಉಂದೆಕ್ ನೀರು ಮಸ್ತ್ ಬೋಡಾಪುಂಡು, ದಾಯೆ ನಮ್ಮ ಉಂದೆತ್ತ ನೀರು ಮಾತ್ರ ಯೂಸ್ ಮಲ್ಪುನು ಮೂಲು. ಇತ್ತೆ ಕುಕ್ಕರ್ನು ಒಂಜಿ 10 ಸಿಟಿ ಬನ್ನ ಮುಟ್ಟ ಬೇಯ್ಪಗ. 10 ಸಿಟಿ ಬತ್ತಿ ಬೊಕ್ಕ ಉಂದು ಬೇಯ್ಪುಂಡು. ಇಜ್ಜಿಂಡ ಸಾಧಾರಣೋಡು ಬೇಯ್ಪುಜಿ. ಉಂದೆಕ್ ಮಸ್ತ್ ಬೇರೆ ಪೊರ್ತು ತಾಗುಂಡು. 10 ಸಿಟಿ ಆಂಡ್ ತೂಲೆ, ಇತ್ತೆ ಕುಡು ಬೇಯ್ದುಂಡು ಲಾಯ್ಕಡ್. ಇತ್ತೆ ಉಂದೆತ ನೀರಿನ ನಮ ಅರ್ಪೊಡು. ದಾಯೆ ಪಂಡ ಉಂದು ಕುಡು ನಮ ಪಾಡುಜ ರಸಕ್, ಸಾರುಗ್ ಖಾಲಿ ಐತ ನೀರು ಯೂಸ್ ಮಲ್ಪುನು. ತೂಲೆ, ಇಂಚ ಅರ್ತದು ಉಂದು ನೀರಿನ ನಮ ಸಪ್ರೇಟ್ ದೀಕ. ಇತ್ತೆ ನಮ ನೆಕ್ ಅರೆಪು ಮಲ್ಪರೆ ರೆಡಿ ಮಲ್ಪುಗ. ಮೂಲೆ ಅನ್ ಪ್ಯಾನ್ ದೀತೆ. ಪ್ಯಾನ್ ಬೆಚ್ಚಾನಗ ನೆಕ್ ಒಂಚೂರು ಎಣ್ಣೆ ಪಾಡ್ಗ. ಒಂಜಿ ಚಮಚ ತಾರೆದೆಣ್ಣೆ ಪಾಂಡೆ ಇಟ್ಟೆ. ಉಂದೆಕ್ ಒಂಜಿ 2 ಚಮಚದಾತ್ ಯಾನ್ ಕೊತ್ತಂಬರಿ ಪಾಡೊಂದುಲ್ಲೆ. ಒಂಜಿ ಅರ್ಧ ಚಮಚ ಜೀರಿಗೆ, 1/4 ಚಮಚ ಮೆತ್ತೆ. ಈತೆನ ಒಂಚೂರು ಫ್ರೈ ಮಲ್ಪುಗ. ಉಂದೆಕಿತ್ತೆ ಒಂಜಿ 10 ಮುಂಚಿ ಪಾಡ್ಗ. ಬ್ಯಾಡಗಿ ಮುಂಚಿ ಇತ್ತುಂಡ ಎಡ್ಡೆ. ಉಂದೆನ್ ಒಂಚೂರು ರೋಸ್ಟ್ ಮಲ್ತುತೊನ್ಗ. ಇತ್ತೆ ಒಂತೆ ಬೇರು ಸೊಪ್ಪು. ಬೇರು ಸೊಪ್ಪು ಪಾಂಡ ಪರಿಮಳ ಆಪುಂಡು ಸಾರು. ಇತ್ತೆ ಒಂದು ಫ್ರೈ ಆಂಡ್. ಉಂದೆನಿತ್ತೆ ನಮ್ಮ ಕಡೆರೆ ಪಾಡ್ಗ. ಮಿಕ್ಸಿ ಜಾರ್ಗ್ ಪೂರ ಪಾಡಿಯಾನು ಮೂಲು. ನೆಕ್ಕಿತ್ತೆ ಒಂತೆ ತಾರೈ ಬೊಕ್ಕ ಪುಳಿ ಪಾಡುಡು. ತಾರೈ ಒಂಜಿ ಅರ್ಧ ಗಡಿ ತಾತು ಯಾನ್ ಪಾಡ್ದೆ, ಪಂಡ ಒಂಜಿ ಅರ್ಧ ಕಪ್ಪು. ಒಂತುಂಡು ಪುಳಿ, ಒಂಜಿ 1/4 ಚಮಚ ತಾತು ಮಂಜೊಲು. ಈತೇನ್ ಪಾಡ್ದು ಒಂತೆ ಹದ ಸಣ್ಣ ಮಲ್ಪುಗ ಫಸ್ಟ್ಗೆ. ಇತ್ತೆನೆಕ್ಕೆ ಯಾನ್ ಒಂಜಿ ಅರ್ಧ ಕಪ್ ದಾತು ಕುಡು ಪಾಡೊಂದುಲ್ಲೆ ಬೇಯ್ಪದನ. ಅವು ಪಾಡ್ನ ದಪ್ಪ ಆಪುಂಡು ರಸ ಐಕೆ. ಇತ್ತೆ ಲಾಯ್ಕಡ್ ಪೇಸ್ಟ್ ಮಲ್ತೆ ಉಂದೆ ನಾನು. ಮೂಲು ಯಾನ್ ಕುಡುತ ಸಾರು ಬೇರೆ ದೀತೆ. ನೆಕ್ಕಿತ್ತೆ ಒಂಜಿ ನೀರುಳ್ಳಿ ಬೊಕ್ಕ ಒಂಜಿ ಟೊಮೆಟೊ ಪಾಡೋಡು. ಬೊಕ್ಕ ಒಂದು ಕಡೆದಿನ ಅರೆಪುನ್ನಮ ನೆಕ್ ಪಾಡ್ಗ. ನೆತ್ತೆ ಮಿಕ್ಸಿ ದೆಕ್ಕದು ಕುಡೊಂಜಿ 2 ಕಪ್ದಾದ ನೀರು ಪಾಡೊಂದುಲ್ಲೆ. ನಿಕ್ಲೆಗ್ ತೂಲೆ, ನೀರು ಏತ್ ಬೋಡಾತ್ ಪಾಡೊಲಿ. ಒಂಚೂರು ತೆಳುವೆ ಮಲ್ಪೊಡು. ಉಪ್ಪು ಪಾಡ್ಗ ರುಚಿಗೆ ಬೋಡಾಪುನಾತ್. ಇತ್ತೆ ಒಂದೆನ್ ಲಾಯ್ಕಡ್ ಇಂಚ ಮಿಕ್ಸ್ ಮಲ್ತದು ಕೊದ್ದೆರೆ ದೀಕ. ಬಾಯಿ ಮುಚ್ಚೀದು ಒಂಜಿ 10 ನಿಮಿಷ ಆಂಡಲ ಒಂದು ಬೇಯೋಡು. ನೀರುಳ್ಳಿ, ಟೊಮೆಟೊ ಅವು ಪೂರ ಲಾಯ್ಕಡ್ ಬೇಯೋಡು. ತೂಲೆ, ಒಂಚೂರು ಉರ್ಕರೊಂದು ಬರ್ಪುಂಡು. ಅದಗ ಒಂಚೂರು ಐತ ಮುಚ್ಚಳ ಸೈಡ್ ಮಲ್ಪಲೆ. ಕುಡುತ ಸಾರು ಕೊದ್ದಿಂಡು ಲಾಯ್ಕಡ್. ಟೊಮೆಟೊ, ನೀರುಳ್ಳಿಲ ಪೂರ ಬೇಯ್ದುಂಡು. ಉಂದೆಕಿತ್ತೆ ನಮ ಒಂಜಿ ಲಾಯ್ಕದ ಒಗ್ಗರಣೆ ಕೊಡೋಡು. ಒಗ್ಗರಣೆಗೆ ಮೂಲೆ ಒಂಜಿ ಪ್ಯಾನ್ ದೀತೆ. 2 ಮಲ್ಲ ಚಮಚೋಡು ಎಣ್ಣೆ ಪಾಡಿಯೆ. ಒಂಜಿ ಚಮಚ ದಾಸಿಮಿ. ದಾಸಿಮಿ ಬುಡ ಒಂದು ಬನ್ನಗ ಒಂಜಿ 10 ಅಂಡಲ ಬೆಳ್ಳುಳ್ಳಿ ಪಾಡೋಡು. ಬೆಳ್ಳುಳ್ಳಿ ಒಂಚೂರು ಹೆಚ್ಚ ಪಾಂಡ ಲಾಯ್ಕ್ ಆಪುಂಡು ನೆಕ್. ಬೆಳ್ಳುಳ್ಳಿ ಕಾಯಿಂಡು ಒಂತೆ ಬೇರು ಸೊಪ್ಪು ಪಾಡ್ಗ. ಈತೆ ಮೂಜೆ ಬಗೆ ಯಾವು. ಮತ್ತು ಒಂದು ಕಾಯಿಂಡು ಒಗ್ಗರಣೆ. ಮತ್ತು ಲಾಸ್ಟ್ ಸ್ಟೇಜ್ ಒಗ್ಗರಣೆ ಪಾಡ್ಗ ನೆಕ್. ತೂಲೆ, ಪೊರ್ಲುದ, ಬಾರಿ ಶೋಕುದ, ಟೇಸ್ಟಿ ಆಯಿನಂಚಿನ ಕುಡುತ ಸಾರು ರೆಡಿ ಆತುಂಡು. ಖಾಲಿ ಒಂದು ಸಾರುಡೆ ವನಸ್ ಮಲ್ಪೊಲಿ. ಸೈಡ್ ಡಿಶ್ ಪೂರ ದಾಲ ಬೋಡುಂದೇ ಇಜ್ಜಿ, ಆತ್ ರುಚಿ ಆಪುಂಡು. ಫ್ರೆಂಡ್ಸ್, ಮಲ್ತು ತೂಲೆ. ಎನ್ನ ಚಾನೆಲ್ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. Thank you so much.